ఓకే కోడెనిక్లు పార్ట్ 1 వీడియో తీయరు సో ఇంకెంక్లు పార్ట్ 2 వీడియో పాడుದಿಲ್ಲ ಸೊ ಫೈನಲ್ ಒಂಜಿ ಟ್ವಿಸ್ಟ್ ಬರುಂಡು ಸೊ ತೂಲೆ ಏಕೆನೆ ಸಪೋರ್ಟ್ ಮಾಡ್ತೊಂದು ಪ್ಲೇ ತೊಂದರೆ ಅಜಯ್ಗಿತ್ತ ಕೈ ಚೂರು ನಡ್ಕೊಂಡಿಗೆ ಪರ್ಪನ ಬಿಡುತ್ತೆ ಅಂಚಾದು ಪರ್ಪನ ಬಿಡ್ತಿದ್ದ ಕೈ ಪುರ ನಡ್ಕೊಂಡು ಆಗಿತ್ತೆ ಸುಧಾರ್ದಾಗೆ ಅಂಚ ಓಕೆ ಲಾಸ್ಟ್ ರೌಂಡು ಫಸ್ಟ್ ಸೆಟ್ದ ಲಾಸ್ಟ್ ರೌಂಡ್ ರೆಡಿ ಇಲ್ಲಾರ ಮಾತಾಡಲ್ಲ ಓಕೆ 3 2 1 ಸ್ಟಾರ್ಟ್ ಅಜಯ್ ದೆಪ್ಪ ಎಂದು ಗ್ಯಾರಂಟಿ ಕಾನ್ಫಿಡೆಂಟು ಆ ಹೇಳ್ದಿಯೇ ಕ್ಲಾಸ್ ಗಣಪತ್ ವಿನ್ ಆಗೋದರಲ್ಲಿದ್ದಾರೆ ಫಸ್ಟ್ ರೌಂಡಲ್ಲಿ ಭಾರಿ ಫಾಸ್ಟಾಗಿ ಇಡ್ತಿದ್ದಾರೆ ಇಲ್ಲಿ ఆయన ಕೈ ನಡ್ಕೊಂಡು ಗೆದಲಿ ಆಯ ಪರ್ಪಣ ಬಿಡುತ್ತೆ ಗಣಪತಿಗೆ ಚಾನ್ಸ್ ಇದೆ ಇಲ್ಲಿ ರೀಸೆಟ್ ಅಲ್ಲಿ ಬಿಡ ಆಯ್ತು ಇಲ್ಲಿ ಗಣಪತಿದು ಮುಗೀತು ಚಾನ್ಸ್ ಉಂಟು ಅಜಯ್ಗಳ ಚಾನ್ಸ್ ಉಂಟು ಅಲ್ಲ 2 ಜನಕ್ಕೆ ಚಾನ್ಸ್ ಉಂಟು ನಡುತ್ತಾ 2 ಜನಕ್ಕೆ ಚಾನ್ಸ್ ಉಂಟು ತಂತ ದಾಮ್ರಿ ಆಬುಜಿ ಆಯ್ ಜಾವ್ ತಿರ್ತು ಕೂಡ ಕಟ್ಟೋಡೈನ್ ಎಸ್ ವೆಂಕಟರಮಣ ಫಾಸ್ಟ್ ಇಲ್ಲರಿ ವೆಂಕುನಾಂಡ ಫಸ್ಟ್ ವೆಂಕಟರಮಣ್ 8 ನಂಬರ್ వచ్చేసా ಅತಂದು ನಾಂಪಲನ್ನ ಟೀಮ್ ಫೋಟೋ 8 ಟೀಮ್ ಸೆಲೆಕ್ಟ್ ದಲೆ ಅದು ವೆಂಕಟರಮಣ ಅತ ಫಸ್ಟ್ 4 ಕಡಿಜೆ 1 2 ಗಿಂಚೆ ಇದ್ದಾರೆ ತನಕ ಫಸ್ಟ್ ತನಕ ತಗೋನಕ್ಕೆ ಓಕೆ ಸೆಕೆಂಡ್ ರೌಂಡ್ ಎನ್ಮ ಜನ ವಿನ್ ಆತಿರುತ್ತೆ ಎನ್ಮ ಜನ ಸೆಕೆಂಡ್ ರೌಂಡ್ ಬರ್ತಾರೆ ಅಗಲ ಹಿಡಿದ ರೆಡ್ ಮ್ಯಾಚ್ ಆಪುಂಡು 4 ಜನ ಅಂತ ಇದು ಫಸ್ಟ್ 4 ಜನ ಚಿಡಿದಪ್ಪುಗ ನಂಬರ್ 4 ನಂಬರ್ 5 ನಂಬರ್ 2 ಕೂಡ ನಂಬರ್ 7 ಒಂದು ನಂಬರ್ 6 6 ಇಲ್ಲ 2 ಲ 6 ಅಂದು ಗೊತ್ತಾಪುನು ಒಂದು 6 ಅಂದು ಗೊತ್ತಾಪುನು ಒಂದೇ ರಣ್ಣ ಪನ್ವಾರ ನಿಕಲ ನಂಬರ್ 6 ಅಂದು ತುಲೆ ಇಮೇರ್ನ ಒಂದು ಹಿಂಗೆ ಮೇರ್ನ ಇಂಗ್ಲೀಷ್ ಇಡು ಒಂದು ಕನ್ನಡ ಅಡಿಗೆ ಓಕೆ ನೆಕ್ಸ್ಟ್ ಸೆಕೆಂಡ್ ರೌಂಡ್ ದ ಫಸ್ಟ್ ಮ್ಯಾಚ್ಗೆ ಇಸ್ಮಾಯಿಲ್ ಓಲಿತ್ತಿನ ಬರೋಡಿ ಇಸ್ಮಾಯಿಲ್ ರೆಡಿ ಆತೇರೆ ಜಗದೀಶ್ ಜಗ್ಗೇರಿ ಸಂದೀಪ್ ರೆಡಿ ಇಲ್ಲ ಆಲ್ರೆಡಿ ಸಂದೀಪ್ ಈ ಸರ್ತಿ ವಿನ್ನರ್ ಅಂತ ತೋಜು ನೆಗ್ಲಿಕ್ಕೆ ಅರೆ ಭಾರಿ ಒಂದು ಇಂಟ್ರೆಸ್ಟ್ ಇಲ್ಲ ರೀ ಇತ್ತ ದಿಗ್ಗಜ ಕಿಲಾಡಿ 4 ಜನ ಒಟ್ಟಾತೀರಿ ಸರಿ ಸೆಕೆಂಡ್ ರೌಂಡ್ ದ ಫಸ್ಟ್ ಮ್ಯಾಚ್ಗೆ ಮಾತಾಡ ಪ್ಲೇಯರ್ ರೆಡಿ ಓಕೆ 3 2 1 ಸ್ಟಾರ್ಟ್ ಸೆಮಿಫೈನಲ್ ಡುಲ್ಲೇರಿ ಭಾರಿ ಇಂಟ್ರೆಸ್ಟ್ ಇರ್ದಲೆ ಜಗ್ಗೆರೆ ವಿನ್ನಪ್ಪನ ಇಟ್ಟು ತೋಜೊಂಡೊಂದು 2 ಜನ 4 ಗ್ಲಾಸ್ ತೀರಿ 5ನೇ ಗ್ಲಾಸ್ ದೇವರ ಬಂದಿಲ್ಲ ಮೂಜಿನ ಸೆಟ್ಟದ ಒಂಜಿ ಗ್ಲಾಸ್ ಒಂಜೇ ಲೆಕ್ಕೊಂಡು ಮಾತಾಡ 2 ಜನದಲ್ಲ ಇದು ಹೊರತು 2 ಜನ ಒಟ್ಟೆ ಸಂದೀಪ್ ಎಲ್ಲ ಪಿಲಿ ಜಗ್ಗೆಲ್ಲ ಒಟ್ಟಿಗೆ ಇಲ್ಲಿರಿ ಒಂಜೇ ಲೆವೆಲ್ ಡುಲ್ಲೇರಿ ದೆಪ್ಪನಾಗ ಏರು ಕರೆಕ್ಟ್ ದೆಪ್ಪರ್ದು ಓಡಿತ್ತೆ ಜಗ್ಗೇರ್ ಒಂದು ಬತ್ತಂಡು ಜಗ್ಗೇರ್ ಫಾಸ್ಟ್ ಇಲ್ಲರಿ ಅಲ್ಲಿ ಆಂಡ್ ಬರಿತ ಸಂದೀಪ್ ಇರಲ್ಲ ನಲ್ಲ ಫಾಸ್ಟ್ ಇಲ್ಲರಿ ಒಟ್ಟಿಗೆ ಇಲ್ಲರಿ ಒಂಜೇ ಒಂದು ಸೆಕೆಂಡ್ ಹಿಡಿತೆ ಪಾಸ್ ಆಪರೇಟ್ ಉಂಡು ಆಂಡ್ ಜಗ್ಗೆ ವಿನ್ ಆದಿರಿ ಸಂದೀಪ್ ಚೂರು ಕೂಲಿ ಹಾಕಿದ್ದು ಬಾರಿ ಬೆಚ್ಚಡುಲ್ಲ ನಂಬರ್ 8 ಬೊಕ ನಂಬರ್ 1 ಬೊಕ ನಂಬರ್ 7 ಬೊಕ ನಂಬರ್ 3 ಓಕೆ ಸೆಮಿಫೈನಲ್ ದ ಸೆಕೆಂಡ್ ರೌಂಡ್ಗೂ 4 ಜನ ರೆಡಿ ಓಕೆ 3 2 1 ಸ್ಟಾರ್ಟ್ ಲೋಕೇಶ್ ರೆಡ್ಡಿ ಫಾಸ್ಟ್ ಇಲ್ಲರಿ ಆಪನೇಟ್ ಉಂಟಾರ್ನ ಪ್ರಸಾದ್ ಎಲ್ಲ ಟ್ರೈ ಮಾಡ್ತೊಂದಿಲ್ಲ ಅಂಡ ಲೊಕೇಶನ್ ಹಿಡಿದು ಸ್ಲೋ ಇಲ್ಲರಿ ಲೊಕೇಶನ್ ಕುದ್ದೆ ನೆಟ್ಟು ಕೈ ಬೇಗ ಹಾಕೊಂಡುన్నారు ಈಗ ಅಂಡ್
ನೆಟ್ ರಡ್ಡು ವಾ ಸೆಕೆಂಡ್ ರೌಂಡ್ ಎಡ್ಡೆ ಕಾಂಪಿಟೇಷನ್ పోతుండు ತುಷಾರ್ ವಿನ್ನಾತಿರಿ ನಮ್ಮನ ಒಂದೇ ರೂಮ್ದ 2 ಜನ ಎಡ್ಡೆ ಕಾಂಪಿಟೇಷನ್ ಹೋಗ್ಬಿದ್ದೀರಿ ಅಂಡ್ ಫೈನಲ್ಗೆ 4 ಜನ ಒಯ್ದಿರಿ ಫೈನಲಿಸ್ಟ್ 4 ಜನ ಬರೋಡು 4 ಜನ ರೆಡ್ ಅದೇ ಓಕೆ ಓಕೆ ಫೈನಲ್ಗೆ 2 ಜನ ಒಯ್ದಿರಿ ತುಷಾರ್ಲ ಜಗದೀಶ್ ಎಲ್ಲ ಒಯ್ದಿರಿ ಹಾಂ ಓಕೆ ಓಕೆ ಹಾಂ ಓಕೆ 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 ಇತ್ತೆ ಫೈನಲ್ ರೌಂಡ್ ಇಂಚೆ ಉಂಡು ಆಜೆ ದಿನ ಬೇಗ ಮಲ್ಪರಿಗೆ ಮುಗ್ಲು ಇತ್ತೆ 10 ದಿವಡ ಜನಗಳ ಮಾತ್ರ ನಾವು ಜಾಸ್ತಿ ಉಂಡು ಅಂಚ ಬೇಸ್ಡ್ 10 ಬರ್ಪುಂಡು ಬೊಕ್ಕ ಓರ್ಮ ಎನ್ಮ ಏಳು ಅಂಚೆ ಬರ್ಪುಂಡು ಇತ್ತೆ 2 ಜನ ಮನ ಜಗ್ಗೆರ್ಲ ತುಷಾರ್ ರೆಡಿ ಆತಾರ ಮಲೆ ಗೊಬ್ಬಗ ಬಲೆ ಫೈನಲ್ಗೆ ಏರಿ ಆರ್ಲ ಇಲ್ಲ ಎಂಚ ಫೈನಲ್ ಬೈತಾರೆ ಎಂಚ ಒಂಜಿ ಫೀಲ್ ಆಗುದು ಫೈನಲ್ ಒಂಥರ ನರ್ವಸ್ ಅದಕ್ಕೆ ಗ್ಲಾಸ್ ಜಾಸ್ತಿ ಉಂಟಾ ಸೊ ವೈಬ್ರೇಷನ್ ಟೆನ್ಷನ್ ಎಂಕ್ಲ ತ್ರಿಶಾಂತ್ ಎಂಚ ತ್ರಿಶಾಂತ್ ಹಿಂಗ್ ದಾಲೇಜ್ ನಾ ಗುರುಕುಲ ಇಂಟ್ರೆಸ್ಟೆಡ್ ಉಳ್ಳಿ 2 ಜನ ಒಂದೇ ರೂಮ್ದ ಜವನೇ ರೀ ಇದು ಜಗ್ಗರ್ನ ಒಂಜಿ ಆಪೋನೆಂಟ್ ಒಂಜಿ ಸ್ಟ್ರಾಂಗ್ ಇತ್ತಿನೈಟ್ ಅವ್ರನ್ನ ಕೈ ಮಸ್ತ್ ನಡ್ಕೊಂಡುಂಡಿಗೆ ಓಕೆ ಫೈನಲ್ ರೆಡಿ ಅನಿಕಿಲ್ಲ 2 ಜನಲ ಓಕೆ ಓಕೆ ಮಿತ್ ಬಿದ್ದಿಲ್ಲ ಇನ್ನು ಒಂಜೇ ಅಟ್ಟಿದ್ದಿಲ್ಲ ಓಕೆ ಫೈನಲ್ ರೆಡಿಯಾ ಓಕೆ 3 2 1 ಸ್ಟಾರ್ಟ್ ಫೈನಲ್ಗೆ ಮಾತೆಲ್ಲ ಕ್ಲಾಪ್ ತಟ್ಟಿರಾಕ್ಲೇನು ಪ್ರೋತ್ಸಾಹಿಸೋಡು ಕ್ಲಾಪ್ ತಟ್ಟಲಿಗೆ ಓರ್ಮ ಅವೆ ಅಡಿಕ್ಟ್ ಬೇಸ್ಡ್ ಓರ್ಮ ಅಂಡ್ ಜಗ್ಗನ ಒಂಜಿ ಸೆಟ್ ಅವನು ಬರ್ತಂಡು 2ನೇ ಸೆಟ್ ದಿವೊಂದುಲ್ಲೇರ ರಬರಬ ದಿವೊಂದುಲ್ಲೇರು ಅರ್ನ ಚೂರು ಜಾಸ್ತಿ ಕೈ ನಡ್ಕೊಂಡುಂಡಿಗೆ ಚೂರು ಪೋಡಿಗೆಡಲ್ಲ ತುಲೆ ಅರ್ನ ಮೋನಿದು ನಾ ಗೊತ್ತಾಪು ಇದು ಯಾರು ಪಾಡ್ಕೊಂಡು ಬಿಡ್ತಾರೆ ಈಗ 8 ಜನ ತಿರ್ತಾರೆ ಇಜ್ಜಿ ಅವಳು ಕೈ ಉಂತುಜ್ಜೆ ವೈಕ್ಲ ತ್ರಿಶನ್ನ ಒಂಜಿ ಗೋಪುರ ಬಾರಿ ಶೋಕ ಆತಂಡು ಆಂಡ ಜಗ್ಗನ ಆಂಡವಲು ಮುಗ್ಗಿಂದ ಬತ್ತನ್ ಉಲು ತ್ರಿಶನ್ನ ಒಂಜಿ ಗೋಪುರ ಒಂಜಿ ಕರೆಕ್ಟ್ ಆತಂಡು ಏರನ್ನ ಉರ್ಪುಲೆಗೆ ಜೋರು ದೂರದ್ದು ಏರನ್ನ ಉರ್ಪುಲೆಗೆ ಊದಿನ ಮಾರೆ ಏ ಇಜ್ಜಿ ಅವಕಲೆ ದಿವಡು ಓಕೆ ಮಲ್ಲಜ ಉಬೋಗೆ ಐನ್ ಪೂರ ಕಟ್ಟುಡ ಲಾಸ್ಟ್ ಲೈನ್ ಮೂಲ ದೆಪ್ಪರ ಶುರು ಮಾಡ್ತೀರಿ ಜಗ್ಗೆರೆ ಫಾಸ್ಟ್ ಇಲ್ಲಿ ಇರ್ನ ಆಪುಂಡು ಚಾನ್ಸ್ ಉಂಡಿರಿ ಇಮೇರ್ನ 3 ನೈಟ್ ಉಂಡು ಜಗ್ಗೆರೆ ಒಂದು ಸೆಟ್ ಅಂಡ ಅಲೆ ಜಗ್ಗೆರೆ ಬತ್ತೇರಿ ಜಗ್ಗೆರೆ ಬೆರಿಟುಲೆ ಪಿರಾವುಡ್ಲೇರಾ ಒರ ಜಗ್ಗೆರೆ ಊದಲೆಗೆ ಬಲೆ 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 ಕೈ ತುಲೆಗೆ ಯಾರನ್ನ ಆಂಡ್ ಜಗ್ಗನಾಂಡು ಜಗ್ಗೆರೆ ಫಾಸ್ಟ್ ಇರಾಗ ಆಪುಂಡು 26 ಓವರ್ಟೇಕ್ ಮಲ್ಪಲ್ಲಿರು ಆಂಡ್ ಮೇರೆ ಅವನು ಮತ್ತನು ಬೇಗ ಜಗ್ಗೆರೆ ಚಾನ್ಸ್ ಉಂಡು ರೀ ಓಕೆ ಜವನೇ ರೆಡ್ ಆಗೋಗ್ತೀರಿ 2 ಜನ ಫೈನಲಿಸ್ಟ್ ನಾಗಲು ಮೂಲ್ಲೇರಿ 2 ಜನ ಎಲ್ಲ ಮತ್ತೆ ಮೊಗಲ್ನ ವಿನ್ನರ್ಸ್ ಮೂಲ್ಲೇರಿ ಮೇರೆ ಅನುಭವ ಕೇಳೋದಿಲ್ಲ ನಮ್ಮ ಅಲೆ ಬಟ್ಟೆಲ್ಲ ಇಂಚ ಇಮೇರ ನಡ್ಕೋಜಿಗೆ ಇರ್ನ ಇಂಚ ಗೇಮ್ ದ ಇಂಚ ಅಂಡೆ ಎಕ್ಸ್ಪೀರಿಯನ್ಸ್ ಬಾರಿ ಖುಷಿ ಅಂಡು ಎನ್ನ ನರ್ವಸ್ ಏತುಂಡೆ ಎಂಕಿ ಇನಿ ಗೊತ್ತಾಂಡು ಕೈ ಪೂರ ನಡ್ಗುನ ಇತ್ತೆ ಮಟ್ಟ ಗೊತ್ತಿಜಾಂಡು ಓಕೆ ಜಗ್ಗೆರೆ ಇರ್ನಲ್ಲ ಎಕ್ಸ್ಪೀರಿಯನ್ಸ್ ಕೇಳೋದಿಲ್ಲ ಎಂಚ ಅಂಡಂದು ದಾಲೇಜಿ ಚೂರು ನರ್ವಸ್ ಅಂಡ್ ವೈಬ್ರೇಷನ್ ಟೆನ್ಷನ್
ಬುಕ್ಕ ಚೋರು ಏನಾನು ಪುಸ್ಕಾಂತಿ ಈಗ ನಾತನ ಕೆಟ್ಟೇಜು ರಾತ್ರಿ ಬುಕ್ಕದಾಲೇಜಿ ಓಕೆ ನೆಕ್ಸ್ಟ್ ಟ್ರೈ ಮಲ್ಪೊಲಿ ಓಕೆ ಆಲ್ ದ ಬೆಸ್ಟ್ ಮಾತಾಡಲ್ಲ ಮ್ಯಾಚ್ 47 ಅವರ್ ಪರಾವಂತೆ ಲಾಸ್ಟ್ಗೆ ಆಗಲ ಮನಸ್ಸಿನ ಒಂದು ನಮ್ಮ ಇತ್ತಗೋಗ್ಬಿಡ್ತೀನಿ ಎತ್ತಗೋಗ್ಬಿಡ್ತೀನಿ ತುಲೆ ಟ್ರೈ ಮಲ್ತೊಂದಲ್ಲಿ ರೀ ಇತ್ತೆ ನಮ್ಮ ಇನ್ನಿತ ಪಾರ್ಟ್ದ ಕೊನೆಯ ಹಂಗಾಗಿ ಬರ್ತದ ಲಾಸ್ಟ್ ನಮ್ಮ ಒಂದು ಪ್ರೈಸ್ ಡಿಸ್ಟ್ರಿಬ್ಯೂಟರ್ ಉಂಡು ಅಂಚನೆ ನಮ್ಮನ ಸ್ಪಾನ್ಸರ್ ಆದ ಪ್ರಜ್ವಲ್ ರೊಡ್ರಿಗಾಸ್ ಕೊಡ್ತೇವೆ ಆರು ಇನಿ ಕೊರ್ತಿನಲ್ಲ ನೆಕ್ಸ್ಟ್ ದ ಗೇಮ್ಗೆ ಆರು ಸ್ಪಾನ್ಸರ್ ಮಾಡ್ಕೊಂಡು ಇಟ್ಟಿಲ್ಲರಿಗೆ ಅಂಚ ಲಾಸ್ಟ್ ನಮ್ಮ ಹಂತಡುಲ್ಲ ಐತೆ ಪ್ರೈಸ್ ಡಿಸ್ಟ್ರಿಬ್ಯೂಟ್ ಇನ್ನಿತ ಪ್ರೈಸ್ ಡಿಸ್ಟ್ರಿಬ್ಯೂಟ್ಗೆ ನಮ್ಮ ಸ್ಪೆಷಲ್ ಆದ ಒಂದು ಮಿಷಿನ್ ಶಾಪ್ದ ಫೋರ್ಮೆನ್ ಇಟ್ಟು ಲೆತವತ್ತದ ಅರ ಊರ್ದಾರ ಏನಿಟ್ಟು ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ಗೆ ನಮ್ಮ ಸಂಸದಿನ ಲೆತ್ತಂದ ಅಂಚ ನಮ್ಮ ವಿನ್ನರ್ಸ್ನಾಗ್ಲೆ ಲೆಪ್ಪನ ಸಮಯ ಐತೆ ಇನ್ನಿತ ವಿನ್ನರ್ಸ್ಗೆ ಪ್ರೈಸ್ ಕೊಟ್ಟು ಸನ್ಮಾನ ಮಾಡ್ತಂದಿಲ್ಲ ರೀ ಫಸ್ಟ್ ವಿನ್ನರ್ ತೃಷನ್ ಅಂಚನೆ ನಮ್ಮನ ಪಿಲಿ ಜಗ್ಗೆ ಖ್ಯಾತಿದ್ದ ಜಗ್ಗೆರಲ್ಲೇ ರೀ ಸೆಕೆಂಡ್ ಪ್ರೈಸ್ ಯಾರಿಗೆ ಗೊತ್ತುಂಡು ಅರ್ಲ ಬತ್ತದ ಅರ್ನ ಪ್ರೈಸ್ ಅಂತ ನೋಡೋಣ ಕೇಳೋದಿಲ್ಲ ಓಕೆ ಅಂಚನೆ ಬತ್ ಪ್ರೈಸ್ ಇಷ್ಟು ಮಾಡಿದ ಸಂಸುಗ್ಲ ಥ್ಯಾಂಕ್ ಯು ಬತ್ತಿನಾಗಲೇ ಮಾತ್ರ ಥ್ಯಾಂಕ್ ಯು ಬರ್ಪಿವಾರ ನಮ್ಮ ಮಾತ ಕೂಡ ಮೇತೆ ಗೇಮ್ ದೊಟ್ಟಿಗೆ ಸೇರೋನ್ಗ ಮಾತ್ರ ಮಧ್ಯಾಹ್ನ ಬಿರಿಯಾನಿದ ಉಣಸ್ಲುಂಡು ಮಾತೆಲ್ಲ ತಿಂದು ಬೋಡೋದು ಕೇಳೋದಿಲ್ಲ ಓಕೆ ಥ್ಯಾಂಕ್ ಯು ಓಕೆ ಫೈನಲಿ ಎಂಕ್ಲ ಗೇಮ್ ಪೂರ ಫಿನಿಶ್ ಆಗಿ ಇಂಥ ವಿನ್ನರ್ ತ್ರಿಶಾನ್ ಒಕ್ಕ ರನ್ನರ್ ಅಪ್ ಜಗದೀಶ್ ಸೊ ಮತ್ತೆ ರಿಟರ್ನ್ ಗೇಮ್ ಪೂರ ಇಂಚೆನೆ ಇಕ್ಲಿಗೆ ಸಪೋರ್ಟ್ ಪೂರ ಮಲ್ತೊಂದಿಕ್ಲೆ ನನ್ನ ನೆಕ್ಸ್ಟ್ ವೀಕ್ಲೆ ಒಂಜಿ ಗೇಮ್ ಪ್ಲಾನ್ ಪಾಡ್ದ ಏರು ಪೂರ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಮಾಡೋದು ಈ ಬ್ಲಾಗ್ ವಿಡಿಯೋಗೆ ಏನು ಮಾಡ್ತಿರಲಿಲ್ಲ ಸ್ವಲ್ಪ ನೆಕ್ಸ್ಟ್ ಬ್ಲಾಗ್ ತಿಂತ